ನಾನು ಹೋಗ್ತೇನೆ ಗಣ ಮತ್ತು ಕೊಟ್ಟಷ್ಟು ಒಳ್ಳೆಯದು ಅವರಿಗೆ ಊಟಕ್ಕೆ. ರೆಡಿ ಮಾಡ್ಕೊಳ್ಳೋಣ. ಚಂದ್ರಮಾಮನ. ದೈವ ದೇವರನ್ನ ಇಷ್ಟ ದೇವರನ್ನು ಮಾತ ಪ್ರಾರ್ಥನೆ ಮಲ್ತು ಗುರು ಹಿರಿಯರನ್ನ ಸ್ಮರಣೆ ಮಲ್ತು ಒಂದು ಕೆಲವೊಂದು ಮುಗನು ಮಾತ ವಿಶೇಷವಾದ ಮಾಂಕಾಳಿನ ಮುಗನು ಮಾತ ಒಂಚೂರು ಹೊಸತೆ ಮಲ್ತೊಂದ ಅವೇ ರೀತಿಯಾದ ಆಯುಧಗಳಿಗೆ ಮಾತ ನವೀಕರಣನೆಲ್ಲ ಮಲ್ತೊಂದ ಅಂಚಿತ್ಯ ಆ ಸಂದರ್ಭಡು ಬ್ರಹ್ಮ ಕಲಶಾಭಿಷೇಕ ಆವುಡು ಪನ್ಪುನಂಚಿ ಚಿಂತನೆ ಸಹಕುಟುಂಬದಕುಲು ಅಂಚನೆ ಭಕ್ತ ಜನಕುಲು ಮಾತೆ ಸೇರೊಂದು ನಮ್ಮ ಈ ನೀತಿ ನಿರ್ಣಯ ಮಲ್ತುನಂಚಿ ಮುಹೂರ್ತ ಸುಮುಹೂರ್ತ ಆವಡು ಈ ಲಗ್ನುಡು ಬ್ರಹ್ಮ ಕಲಶಾಭಿಷೇಕನು ಮಲ್ತನಾಡಿಗೆ ಈ ಸಾನ್ನಿಧ್ಯೋಡು ಆ ಮಾಂಕಾಳಿ ಅಪ್ಪೆಲ ಅಂಚನೆ ಸಪರಿವಾರ ದೈವಗುಳ್ಳ ಅವೇ ರೀತಿಯಾದ ಬ್ರಹ್ಮೆಲ್ಲ ಅವೇ ರೀತಿಯಾದ ಸಪರಿವಾರ ದೈವ ದೇವರ ಪ್ರತಿಷ್ಠಾಪನೆ ಆ ಒಂದು ಈ ಸ್ಥಳಟಿತ್ತೊಂದು ವಿಶೇಷವಾದ ಮಾತ ಭಕ್ತರನಗ್ಲಿಗೆ ಬರುಪನಂಚೆ ಆಪತ್ತು ವಿಪತ್ತು ದುಷ್ಟಾರಿಷ್ಟ ದೋಷಗಳು ಇತ್ತು ಮಾತ ಪರಿಹಾರ ಮಲ್ತು ಮೇಲ್ಕಾಲುಡು ಸಹ ಕುಟುಂಬ ಬೋಡ ಇಂಚಿ ಸುಖ ಶಾಂತಿ ನೆಮ್ಮದಿ ಆಯುರಾರೋಗ್ಯಾನಂದ ಐಶ್ವರ್ಯಾದಿಗಳೇನು ಆ ದೈವ ದೇವರನಗ್ಲು ಅನುಗ್ರಹ ಮಲ್ತು ಶ್ರೀ ರಕ್ಷಣೆ ಕಾಪಾಡೋಡು ಬರುಡು ಅವೇ ಪ್ರಕಾರವಾದ ಈ ಸ್ಥಳಟ್ಲಾಂಚನೆ ಅಗಲ ಸಾನ್ನಿಧ್ಯಡಿತ್ತೊಂದು ದೈವ ದೇವೇರ್ನಕ್ಲ ಪೂರ್ಣಾನುಗ್ರಹ ಸಹಕುಟುಂಬಕ್ಕೆ ಪ್ರಾಪ್ತಿಯಾತನಿಗೆ ಪನ್ಪುನಂಚಿ ಚಿಂತನೆಲ್ಲ ಸದಾ ಕಾಲ ಈ ಮಣ್ಣುಡು ಒರಿಯೊಂದು ಬರುಡು ಅಂಚಾದು ಪುನಗ ಸಾನ್ನಿಧ್ಯ ಅಭಿವೃದ್ಧಿಗೂ ಕೂಡ ವಿಶೇಷವಾದ ಕಲಶಾಭಿಷೇಕಲ್ಲ ನಮ್ಮ ಮಲ್ತೊಂದಿಲ್ಲ ಈ ಮುಹೂರ್ತನು ಸುಮುಹೂರ್ತ ಮಲ್ತು ಕೊರಡು ಬಂಡದು ನಮ್ಮ ನಮ್ಮನಂಚಿ ದೈವ ದೇವರನಕ್ಲೇನು ಮನೆ ದೇವರನು ಕುಲ ದೇವರನಕ್ಲೇನು ಇಷ್ಟ ದೈವ ದೇವರನಕ್ಲೇನು ಸೋಮನಾಥೇಶ್ವರನು ತುಂಬುದೀದು ಈ ಮಣ್ಣಡು ಮೆರೆಪುನಂಚಿ ಮಾಂಕಾಳಿ ಸಪರಿವಾರ ದೈವಗಳೇನು ಮಾತ ಮನಸ್ಸಡ ಪ್ರಾರ್ಥನೆಯನ್ನು ಮಲ್ತೊಂದಿಲ್ಲ ಕಲಶ ಅಭಿಷೇಕ ಮುಹೂರ್ತ ಸುಮುಹೂರ್ತ ಆಗುಡು ಬಂಡದು ತದೇವ ಲಗ್ನಂ ಸುದಿನಂ ತದೇವ ಧಾರಾಬಲಂ ಚಂದ್ರಬಲಂ ತದೇವ ವಿದ್ಯಾಬಲಂ ದೈವಬಲಂ ತದೇವ ಲಕ್ಷ್ಮೀ ಪದೇತೆಂಗುರಿಂ ಸ್ಮರಾಮಿ. ಓಂ ಕಲಶಾಭಿಷೇಕ ಮುಹೂರ್ತ ಸುಮುಹೂರ್ತಮಸ್ತು ತಿ ಭವಂತೋ ಬ್ರವಂತೋ ಕಲಶಾಭಿಷೇಕ ಮುಹೂರ್ತ ಸುಮುಹೂರ್ತಮಸ್ತು ಮಾತಿರ್ಲ ಅಂಚೆ ಉಲ್ಲ ಈಗ ಪಾಡ್ದು ಮುಲ್ಪಲ ಅಲ್ಪಲ ಪಾಡ್ದು ಒಂಜಿ ಅಡ್ಡ ಬೋಡು. Thank ನಿನ್ನ ಬಲಿ ಕೊಡು.